ini Ujire da ಸಮಯಗಳ ಬೈದ ಮುಖ ಜನಸಾಗರ ತುಳಿ ಕೊಜ್ಬಲೆಯ Hello guys. ಎಲ್ಲರೂ ವೆಲ್ಕಮ್ ಬ್ಯಾಕ್. ನಾನು ನಿಮ್ಮ ದೀಕ್ಷಿ ಕಡಬ ಅಂತ ಹೇಳ್ತಾ ನಾವೆಲ್ಲರೂ ಉಜಿರೆ ಜಾತ್ರೆಗೆ ಬಂದಿದ್ವಿ. ಹಾಗೆ ಒಂದು ಸ್ವಲ್ಪ ವ್ಲಾಗ್ ಮಾಡುವ ಅಂತ ಟ್ರೈ ಮಾಡಿ ಒಂದು ವ್ಲಾಗ್ ಮಾಡಿದೆ ಅಂತ ತನಕ ವಾಚ್ ಮಾಡಿ ಅಂತ ಸಬ್ಸ್ಕ್ರೈಬ್ ಮಾಡಿ ಶೇರ್ ಮಾಡಿ ಅಂತ ಹೇಳ್ತಾ ನಮಗೆ ಹೋದ ಸಿಕ್ಕಿದ್ದು ಸುಚಿತ್ನವರ ಚಿಕ್ಕಪ್ಪ. ಅವರು ನಮಗೆ ಐಸ್ ಕ್ರೀಮ್ ತೆಗೆದುಕೊಟ್ರು. ಹಾಗೆ ನಾನು ಮತ್ತು ಮಿಲ್ಕ್ ಶೇಕ್ ಕುಡಿದು ನೋಡಿ ಗೈಸ್ ಜಾತ್ರೆ ಬೈದ ಉಜಿರೆ ಲಾಸ್ಟ್ ದಿನ 11 ದಿನ ಅಟ್ಟಲ್ಲ ಎಲ್ಲ ಮಾರ್ನಿಂಗ್ ಮುಗಿಪುನ ಇಲ್ಲಿ 10ನೇ ದಿನ ಅಟ್ಟಲ್ಲ ಎಲ್ಲ ನೈಟ್ ಉಂಡ ಗೊತ್ತಿದೆ ನೀರೊಂದಿಗೆ. ಬಟ್ ಇಂಗ್ಲೆಂಡ್ ಲಾಸ್ಟ್ ಬಂದು ಬೈದ ಮಾತೆಲ್ಲ ಬಲ್ಲೆ ಬಲ್ಲೆ ಅವ ಮಾತೆಲ್ಲ ಬಲ್ಲೆ ಸ್ವಸ್ತಿಗೆ ನಾನು ಲೆಕ್ಕ ಆತುಂಡು Bikari friends. Bikari ayana unde hotam. Sunday unde iruvandellaro. Chetan ekkada bike undi chetan bike. చేతి కొంచెం రైడ్ దిక్కోడి బైక్ రైడ్ దిక్కోడు రైడ్ దిక్కోడు యమహా Read all related documents carefully before investing. చేతు రైడ్కి ఏంది వాళ్ళ ನನ್ನ ಮೇಲೆ ನಿನ್ಗೆ ಯಾಕೆ ಇಷ್ಟು ದ್ವೇಷ? ನಾನು ಏನ್ ತಪ್ಪು ಮಾಡಿದ್ದೀನಿ? ನಾನೇನಯ್ಯ ತಪ್ಪು ಮಾಡಿದೆ? ನಾನು ಎಲ್ಲಿ ತಪ್ಪು ಮಾಡಿದೆ? ಇಲ್ಲಿ ತಿರುಗುವಷ್ಟು ಏನು ಅಂತದ್ದು ಏನಿಲ್ಲ ಇಲ್ಲಿ. ಅದೇ ಚೇತು ತಿರ್ಗುನ ಆಗ್ತದಲ್ಲ ಅಂಚೆ ನಿಜ ಅದ ಕಾಲೇಜ್ ಬೆಟರ್ ದಟ್ ತಿರ್ಗುನ ದುಂಬುದ ರೈಸ್ ಇಜ್ಜಿ ಸಲ ಜನ ಕಮ್ಮಿ ಇದ್ದಾರೆ. ಗಮ್ಮತ್ ತೋಜುವೆ ಜನ ಗಮ್ಮತ್ ತೋಜುವೆ ಇಂಚದೈ ಮಾಡೋದು ಜನಕ್ಕೆ ಜನ ಇತ್ತೆ ಬರೋದಿಲ್ಲ ಪೂರ ಹಂಚಿರ್ದು ಗಮ್ಮತ್ ಹಾಕ್ಯಾರ ಜನ ಗಮ್ಮತ್. ಬಡಾಪಣಿಗೆ ಹೇಗೆ ಧರ್ಮದೇವ ಚೇತನ ಮಸ್ತ್ ಬಡ ಒಂದಿತ್ತಿನ ಅಂಚೆ ಎಂಕ್ಲು ಒನಸ್ ಮಲ್ಪರ ಅಂತ ಪಿದಾಡಿನಾಗ ಮಸ್ತ್ ಧೂಳು ಮಾರ ಮಸ್ತ್ ಧೂಳು ಪಂಡ ಆತು ಧೂಳು ಇತ್ತು ಫುಲ್ಲು ನೀರು ಪಾಡಿದಂಚು ಸರಿ ಆತು ನಾನು ಇಂಕ್. ಬಟ್ ಎಂಕ್ಲು ಒನಸ್ ಮಲ್ಪರ ಪಿದಾಡಿಯ ಆಗ ಜೋರು ಬಡ ಅಪ್ಪನಾಗೆ ಯಾ ಪಂಡ ಪಿದೆ ತಿನ್ಕ ಅಂದ. ಬಟ್ ಆಯ್ ಪಂಡೆ ಅಲ್ಲ ತಿನ್ಕ ಬುಕ್ಕ ಪಂಡ ಅಂಗಡ್ ತಿನ್ಕ ಪಂಡು ತಿನ್ಕ ಬಂದು ಎಂಕ್ಲು ಲಾಸ್ಟ್ ಓಲ ತಿಂಜ ಐದಕ್ಕೆನ ಚಪ್ಪಲ್ ತಿನ್ನಾಗ ಬರೀ ಕೆಂಪಿ ಅದಿತ್ತುಂಡು ಅಂಚೆಗ್ಲು ಸೀದ ಪೋಯಿನ ಒನಸ್ ಮಲ್ಪರ ಪೇಷನ್ ಅಂತಿದ್ದೇವೆ. 4 ರೂಪಲ್ಲಿಂದ ನೆಕ್ಸ್ಟ್ ಹೆಂಗೆ ಒನಸಪ್ಪಿನ ಪಲ್ಯ ಉಪ್ಪಾಡಿ ಒನಸು ಸಾರು ಅಂತಂತ ಒನಸ್ ಮಲ್ತಂದು ಪಾಯಸ ಇರ್ತೇನೆ.
ರವೆ ಪಾಯಸ ಇತ್ತು ತಿಂದು ಬುಕ್ಕ ಚೇತನ ಮನಸ್ಸಿಗೆ ಚಾನಲ್ ಸುಚಿತ್ರ ಪೋದು ಸುರು ಕೊಂಚೂರು ಗೋಬಿ ತಿಂದ ಸ್ವೀಟ್ ಕಾರ್ನ್ ತಿಂದ ಸ್ವೀಟ್ ಕಾರ್ನ್ ತಿಂದ ಕೊಂಚ ಜ್ಯೂಸ್ ಪಡ್ದಂಗೆ ಬಾಯ್ ಬಾಯ್